ತುಳು ಪಿಕ್ಚರ್ ದಸ್ಕತ್ ಇಂಚ ಬೈದಿನ ಅಂಚನೆ ಈ ಪಿಕ್ಚರ್ಲ ಬೈದಿನ ದಸ್ಕತ್ ಎಡ್ಡೆ ಕಲಾವಿದರು ಹೊಸ ಕಲಾವಿದರಿಗೆ ಅವಕಾಶ ಸಿಕ್ಕಿದ್ರು ಇಂಚನೆ ಈ ಪಿಕ್ಚರ್ಲ ಎಡ್ಡೆ ಕಲಾವಿದರಿಗೆ ಅವಕಾಶ ಸಿಕ್ಕು ಇಂಚನೆ ಪೂರ ಎಲ್ಲ ಪ್ರೊಡ್ಯೂಸರ್ನಾಗ ಇಂಚಿನ ಪಿಕ್ಚರ್ ದಿತ್ತ ಖಂಡಿತ ಎಡ್ಡೆ ಪಿಕ್ಚರ್ ಬರು ತುಳು ಇಂಡಸ್ಟ್ರಿ ಬೆಳೆಯೋಣ ಬಂದು ಪಾತು ಜೈ ಎಡ್ಡೆ ಮಹಿಳಾ ಪ್ರಧಾನ ಸಿನಿಮಾ ಲಂಚುಲಾಲ್ನ ಫಸ್ಟ್ ವೆಂಚರ್ ಫಸ್ಟ್ ಸ್ಟೆಪ್ ಕೂಡ ಸಕ್ಸಸ್ ಆತೇರು ಅಭಿನಂದನೆ ಇಡೀ ತಂಡ ಸರಿ ಸೂಪರ್ ಮೂವಿ ಎಡ್ಡೆ ಆತನು ಮಾತೆಲ್ಲ ಎಡ್ಡೆ ಮಾಡ್ತಿದ್ದಾರೆ ಮೂವಿ ಶೋಕ್ ಆಯ್ತು ಒಂದು ಫೀಮೇಲ್ ಬೇಸ್ಡ್ ಮೂವಿ ಅದು ಇಟ್ ವಾಸ್ ಗುಡ್ ಲೈಕ್ ಕೋಸ್ಟಲ್ ವುಡ್ ಮೂವಿ ಮಂತನ ಪೂರ ಎಲ್ಲ ಕಾಮಿಡಿ ಅಂಚನೆ ಒಪ್ಪುಂಡು ನೆಂದುಪ್ಪೆ ಇಟ್ ವಾಸ್ ಅ ಸ್ಟೋರಿ ಲೈನ್ ಸೊ ಇಟ್ ವಾಸ್ ಗುಡ್ ಸಿನಿಮಾ ತುದಿರೋದಲ್ಲ ಮೋಟಿವೇಶನ್ ಆಡಿ ಆಸ್ ಅ ಬೀಂಗ್ ಅ ಫೀಮೇಲ್ ಪಂಡ ಅವೇ ನಮ್ಮ ಡ್ರೀಮ್ ನಮ್ಮ ಚೇಸ್ ಮಾಡ್ಕೊಡು ಲೈಕ್ ಅವೇ ಜಾಸ್ತಿ ಹರ್ಡಲ್ಸ್ ಉಪ್ಪುಂಡದೆ ಲೈಫ್ ಥ್ಯಾಂಕ್ ಯು ಸರ್ ಸಿನಿಮಾ ತು ಯಾರು ಏನು ಚಲ್ ಫ್ಯಾಮಿಲಿ ದಕ್ಕಲು ಮಾತದು ಸೂಪರ್ ಇಟ್ಸ್ ಅ ಬೆಂಚ್ ಮಾರ್ಕ್ ಮೂವಿ ಫಾರ್ ತುಳು ಇಂಡಸ್ಟ್ರಿ ಮಸ್ತ್ ಇಷ್ಟ ಅಂಡ್ ಎಂಗಳು ಏನ ಪುಳ್ಳಿ ನಾವು ಅಶ್ವತ್ಥನ ಪುಳ್ಳಿ ಮಸ್ತ್ ಇಷ್ಟ ಅಂಡ್ ನನ್ನೆಲ್ಲ ದುಂಬು ಅಂಚನೆ ಬೋಡುಂದು ನಾನು ಮಿತ್ತು ಪಾಡುಂದು ದೇವರ ಐಕ್ಯಂಜಿ ಆಶೀರ್ವಾದ ಮಾತಾಡಲ್ಲ ಸುಮಾರು ಎಡ್ಡೆ ಪಿಕ್ಚರ್ ಒಣ್ಣುನ ಅಂಚ ಲೈಫ್ ಒಂಜಿ ಅಚೀವ್ಮೆಂಟ್ ಇದ್ದಂಡ ಅವು ಸಾಧನೆ ಇಂಚಿನ ಕಷ್ಟಪಡಲ್ಲ ಮಲ್ಪೊಂಡು ಇರ್ನ ಬಾಲ್ಯ ಮೀನು ನೆನಪಾಡಿರ್ನ ಇನ್ನೊಮ್ಮಕ್ಕೆ ಅಷ್ಟೊತ್ತು ಥ್ಯಾಂಕ್ ಯು ಸೂಪರ್ ಆತನು ಕಾಮಿಡಿ ಆವಡು ಅಂಚನೆ ಸ್ಟೋರಿ ಆವಡು ಮಾತಾಡಿನ ಆ್ಯಕ್ಟಿಂಗ್ಲ ಆಡ್ಯಾರ್ದು ಮಾತಾ ಸೂಪರ್ ಪಲ್ಲವ ಮೇಡಮ್ ಎಂಚಾಂಡ್ ಸಿನಿಮಾ ಈ ಪೊಣ್ಣನ ಕತೆ ಪತ್ತೊಂದು ಬೈದಿನ ಚಿರ ಸಿನಿಮಾ ಈರೋಜು ಪೊಣ್ಣ ಅದಿರಿಗೆ ಎಂಚ ಫೀಲ್ ಆಂಡ್ ಸಿನಿಮಾ ತೋನಾಗ ಈಗ ಮಸ್ತ್ ಖುಷಿ ನಾನು ಸತ್ಯ ಬನ್ಪೆ ಒಂಜಿ ನಮ್ಮ ತುಳು ಇಂಡಸ್ಟ್ರಿ ಇಂಚಿನ ಪಿಕ್ಚರ್ ನಾನು ಫಸ್ಟ್ ಟೈಮ್ ತೂತೀನಿ ಬಟ್ ಇಡೀ ಸೋಷಲ್ ಮೀಡಿಯಾ ಯೂಸ್ ಮನ್ಪುನಕೊಲ್ದು ಪಿಕ್ಚರ್ ತೂವೋಡು ಪೊಣ್ಣು ಬನ್ಪುನಕ್ಲೆಗೆ ಏರು ಮಸ್ತ್ ಸಸರ ಮನ್ಪೇರ್ದುಲೆ ಅಕ್ಕಳು ಫಸ್ಟ್ ಒಂದು ಪಿಕ್ಚರ್ ತೂವೋಡು ಒಕ್ಕ ಈ ಪಿಕ್ಚರ್ ತಯಾರು ಮಂತಿನಕ್ಲೆಗೆ ನಾನು ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಇಂಚಿನ ಪಿಕ್ಚರ್ ಮಂತಿನೇಕ್ ಎಂಕ್ ಯಾರು ಸ್ಪೀಚ್ಲೆಸ್ ಐತ ಬಗ್ಗೆದೆಲ್ಲ ಪಂಡು ಐತೆ ವ್ಯಾಲ್ಯೂ ಕಮ್ಮಿ ಅವು ಅಂಚ ಇತ್ತದ ಜವನೇರು ಈ ಸಿನಿಮಾ ತುಯಿ ಬಕ್ಕ ಈ ಸಿನಿಮಾ ತುಯಿ ಬಕ್ಕ ಇತ್ತದ ಜವನೇರು ದಾದ ಸಂದೇಶ ಕೊರು ಯಾರು ಅವೇ ಸಂದೇಶ ದಾದ ಬಂಡ ನಮ್ಮ ಒಂಜಿ ದಾದ ಮನ್ಪೇರೆ ಉಂಡು ನಮ್ಮ ಮಂತೋ ನೋಡು ನಮ್ಮ ಪ್ರಯತ್ನ ಮಾಡ್ಬೋಡು ಅವ ಆಪೂಜಿ ಬಂದು ನಮ್ಮ ಪಿರ ಪೋಯರೆ ಬಲ್ಲಿ ಬೊಕ್ಕ ನನ್ನ ಊರಿಗೆಲ್ಲ ಸಪೋರ್ಟ್ ಮಾಡ್ಬೋದು ಯಾನ್ ಆತಿ ಬಂದು ಸರ್ ದಾದ ಬನ್ಪಾರ್ ಯಾನೆ ಪನ್ಪುಲಕ್ಕೆ ದಾಲೇಜ್ ಅಂಚಿನ ಪಿಕ್ಚರ್ ನೈಟ್ ಕಾಮಿಡಿಲು ಉಂಡು ಇಮಿನೇಷನ್ಲು ಉಂಡು ಪೂರ ಉಂಡು ಸೂಪರ್ ಪಿಕ್ಚರ್ ಬಕ್ಕ ಕೆಲವು ಜವನೇರು ಉಂಡತೆ ಕೆಲವು ಪೊಣ್ಣಲೇನು ಪೂರ ಇಂಚ ಯೂಸ್ ಮನ್ಪುರತ ಅವು ಅಕ್ಲು ಬತ್ತು ತೂವೋಡು ದೇಗ ಅಕ್ಲೆಗೆಲ್ಲ ಒಂದು ಗೊತ್ತಾವಡು ಇಂಚ ಮಂತನ ಇಂಚಿನ ಆಪುಂಡು ಬಣ್ಣತೆ ಬಕ್ಕ ಈ ಪೊಣ್ಣನ ಆ್ಯಕ್ಟ್ ಪೂರ ಮೀರಾ ಜೋಕ್ ಎಲ್ಲಿ ಪೊಣ್ಣನ ಆ್ಯಕ್ಟ್ ಬಕ್ಕ ಮಲ್ಲ ಪಾಡ್ದಾರಲ್ಲ ಸೂಪರ್ ಆ್ಯಕ್ಟಿಂಗ್ ಬಕ್ಕ ಕಾಮಿಡಿಲು ಒಂದೊಂದು ಪೂರ ಉಂಡು ಸೂಪರ್ ಪಿಕ್ಚರ್ ನಾಳದಲ್ಲಿ ಪೂರಕ್ಕೆಲ್ಲ ಬತ್ತೊಂದು ಪಿಕ್ಚರ್ ತೂವೋಡೆ ಹೊರ ಎಡ್ಡ ಪಿಕ್ಚರ್ ಓಕೆ ಎಲ್ಲ ಸೀನು ಇಷ್ಟ ಆಯಿತು ನನಗೆ ತುಂಬ ಖುಷಿ ಆಯಿತು ಸರ್ ಯಾವುದೇ ಒಂದು ಮೂವಿ ಆಗಿರಲಿ ಒಂದು ಎರಡು ಇಂಪಾರ್ಟೆಂಟ್ ಆಗಿರೋ ಎಲಿಮೆಂಟ್ ಇರ್ತದೆ ಗೊತ್ತಾಯ್ತಾ ಒಂದು ಸ್ಟೋರಿ ಲೈನ್ ಇನ್ನೊಂದು ಮೆಸೇಜ್ ಆಗಿ ಅರ್ಥ ಆಯ್ತಾ ಈ ಸ್ಟೋರಿ ಲೈನ್ ಫೆಂಟಾಸ್ಟಿಕ್ ಆಗಿತ್ತು ಅರ್ಥ ಆಯ್ತಾ ಅದಾದಮೇಲೆ ಒಂದು ಮೆಸೇಜ್ ಅದು ಈ ಸಮಾಜನ ಒಂದು ಚೇಂಜ್ ಮಾಡಲಿಕ್ಕಾಗಿರೋ ಒಳ್ಳೆ ಮೆಸೇಜ್ ಇತ್ತು ಮತ್ತು ಸೂಪರ್ ಆಗಿರೋ ಒಂದು ಸೌಂಡ್ ಆಗಿರಲಿ ಬಿ ಜಿ ಎಮ್ ಆಗಿರಲಿ ಒಂದು ಸಿನಿಮ್ಯಾಟೋಗ್ರಫಿ ಇಟ್ ವಾಸ್ ಜಸ್ಟ್ ಫೆಂಟಾಸ್ಟಿಕ್ ಅಂತ ಹೇಳ್ಬೋದು ಮತ್ತು ಹೊಸ ಪ್ರತಿಭೆಗಳು ಎಲ್ಲ ಖುಷಿ ಆಯಿತು ನೋಡಿ ಮತ್ತು ತುಳುಲೆಲ್ಲ ಇಷ್ಟು ಒಳ್ಳೆಯದೆಲ್ಲ ಮೂವಿ ಎಲ್ಲ ಮಾಡ್ತಾರಂತ ನನಗೆ ಇವತ್ತು ಗೊತ್ತಾಯಿತು ಒಳ್ಳೆ ಎಲ್ಲಿಯವರು ಸರ್ ನೀವೆಲ್ಲಿ ಯಾವ್ದು ಸರ್ ನೀವು ಆ್ಯಕ್ಚುಲಿ ಎಲ್ಲಿ ನಾವು ನಮ್ಮದು ಚಿಕ್ಕಮಂಗ್ಳೂರು ಕಳಸದಲ್ಲಿ ಇಲ್ಲಿ ಮಂಗಳೂರಲ್ಲಿ ಈಗ ಭಾಷೆ ಅರ್ಥ ಆಯ್ತಾ ನಿಮಗೆ ತುಳು ಈಗ ಕಲಿತಿದ್ದೀನಿ ಬಟ್ ಸೂಪರ್ ಆಗಿತ್ತು ನನಗೆ ಮೂವಿ ಅರ್ಥ ಆಯಿತು ಮಾತ್ರ ತುಂಬ ಥ್ಯಾಂಕ್ಸ್ ಸರ್ ನೋಡಿ ಚಿಕ್ಕಮಂಗ್ಳೂರಿಂದ ಬಂದು ನಮ್ಮ ತುಳು ಸಿನಿಮಾವನ್ನು ನೋಡಿ ತುಳು ಸಿನಿಮಾದ ಬಗ್ಗೆ ಇಷ್ಟೊಂದು ಒಳ್ಳೆ ಇನ್ಫಾರ್ಮೇಷನ್ಸ್ ಕೊಡ್ತಾ ಇದ್ದಾರೆ ಒಳ್ಳೆ ಅಭಿಪ್ರಾಯ ಕೊಟ್ಟಿದ್ದಾರೆ ಸೊ ಅವರಿಗೆ ತುಂಬ ಥ್ಯಾಂಕ್ಸ್ ಸರ್ ನಿಮಗೆ ಇದು ತುಳು ಕಲ್ತಿದ್ದಕ್ಕೂ ಇವತ್ತು ಸಾರ್ಥಕ ಆಯ್ತು ಅಂತ ಹೇಳ್ಬೋದು ಅಷ್ಟು ಅರ್ಥ ಥ್ಯಾಂಕ್ ಯು ಒಂದು ತುಳು ಇಂಡಸ್ಟ್ರಿದ ಒಂದು ಹೊಸ ಸ್ಟೈಲ್ದ ಮೂವಿ ಒಂದು ಮಾರಿ ಶೋಕದ ಮೂವಿ ಮಾತೆಲ್ಲ ಬತ್ತು ಫ್ಯಾಮಿಲಿ ಬತ್ತು ತುಳೆ ರಂಜಿತ್ ಏಪ್ರಿಲ್ 10th ಬುಕ್ಕ ಜೋಕ್ಲೆಗೆ ರಜೆ ತಿಕೊಂಡು ಮಾತಾಗಲ ಫ್ಯಾಮಿಲಿ ಪದ ಬತ್ತು ತುಳೆ ಮಾರಿ ಶೋಕದ ಒಂದು ಮೂವಿ ಸೂಪರ್ 100% ಹಿಟ್ ಹಾಕೊಂಡು ಥ್ಯಾಂಕ್ ಯು ಯುವ ಪೀಳಿಗೆಗೆ ಇತ್ತಿದ್ದ ಜನ್ರೇಷನ್ಗೆ ಆದ ಮೆಸೇಜ್ ಭಾರಿ ಸೂಕ್ತ ಮೆಸೇಜ್ ಉಂಡು ಇದೊಂದು ಆದ ಮೊಬೈಲ್ದ ಎಡಿಕ್ಷನ್ ಜೋಕ್ಲೆ ಕಮ್ಮಿ ಮಲ್ಪಡು ಮಸ್ತ್ ಮೆಸೇಜ್ ಉಂಡು ಒಂದು ಸಿಂಪಲ್ ಆದ ನ್ಯಾಚುರಲ್ ಆದ ಇರ್ತಾರೆ ಮೂವಿ ಭಾರಿ ಶೋಕ್ ಉಂಡು 100% ಹಿಟ್ ಹಾಕೊಂಡು ಮಾತಾಡ ಬತ್ತು ತುಳೆ ಆಲ್ ದಿ ಬೆಸ್ಟ್ ತುಳು ಫಿಲ್ಮ್ ಬಂಡ ಈತ ಮುಟ್ಟ ಜೋಕ್ಸು ಕಾಮಿಡಿ ಅಂಚೆ ಇತ್ತಲ್ಲ ಇಂದು ಒಂಜಿ ಟೋಟಲಿ ಡಿಫ್ರೆಂಟ್ ಆದುಂಡು ಸೆಂಟಿಮೆಂಟ್ ಫ್ಯಾಮಿಲಿ ಪೂರ ಒಟ್ಟಿಗೆ ತುಳುವಲ್ಲಿ ಇಂಚಿನ ಫಿಲ್ಮ್ ತುಳು ಇಂಡಸ್ಟ್ರಿ ಬರೋಡು ಎಡೋಡು ಸೂಪರ್
और ಫಸ್ಟಿಗೆ ಅಸ್ತ್ರ ಪ್ರೊಡಕ್ಷನ್ದಾಗಲ ಪನ್ನಲೆ ಕೊನೆ ಫ್ಯಾಮಿಲಿ ಓರಿಯೆಂಟೆಡ್ ಫಿಲ್ಮು ಆಲ್ರೆಡಿ ಸೂಪರ್ ಮಂತ್ 100 ಡೇಸ್ ಗ್ಯಾರಂಟಿ ಬಲಿಕೊಂಡು ಸೂಪರ್ ಉಂಟು ಸರ್, ಸೂಪರ್ ಆತಂಡೆ ದಾದಾಪಣ ಒಂಜಿ ಲೇಡಿ ಪ್ರಧಾನವಾಗಿ ನಂಚಿದ ಫಿಲ್ಮ್ ಸರ್. ಏರ್ಲತ್ತೆ ಫ್ಯಾಮಿಲಿ ಏರ್ಲತ್ತು ಒಳ್ಳಿ ಈ ಬೇತೆ ಫಿಲ್ಮ್ದೆಲ್ಲ ಕಾಮಿಡಿ ಫುಲ್ ಟೈಮ್ ಕಾಮಿಡಿ ಇಜ್ಜಿ ಒಂಜಿ ಸ್ಟೋರಿ ಉಂಟು ಒಂಜಿ ಪ್ರತಿ ವರಿಯಾಗಲ ಒಂಜಿ ಒಂದು ನಂಚಿತ್ತ ಒಂಜಿ ಸ್ಟೋರಿ ಮಲ್ದಿತ್ತೇರು ಭಾರಿ ಖುಷಿ ಆಂಡ್ ಸೂಪರ್ ಆಂಡ್ 100 ಡೇಸ್ 100% ಬರ್ಬೋದು. ಏರ್ಲತ್ತೆ ಮಿಸ್ ಮಲ್ಪಡ್ತಿ ಮಿಸ್ ಮಲ್ತಾರ ನಿಕುಲೆ ಬೇಜಾರು ಮಲ್ತಾರ 100% ಒಂಜಿ ಬರ್ತದೆ ಸರ್ತಿ ಎಲ್ಲ ಬತ್ತ ತೂಲೆ ಶೋಕ್ ಆತು. ತುಳು ಇಂಡಸ್ಟ್ರಿയുടെ ಒಂಜಿ ಹೊಸ ಒಂಜಿ ಪರಿವರ್ತನೆ ಲಂಚುಲಾಲ್ನ ಒಂಜಿ ನೇತೃತ್ವಡು ಎಡ್ಡೆ ಒಂಜಿ ಮಲ್ತೇವೆ ಫ್ಯಾಮಿಲಿ ಕುಲ್ಲುದು ತೂಪುನ ಒಂಜಿನ ಒಂಜಿ ಪಿಕ್ಚರ್ ಎಡ್ಡೆ ಮೆಸೇಜ್ ಉಂಡು. ಥ್ಯಾಂಕ್ ಯು. ಮೀರಾ ಮೂವಿ ಆಯ್ತು ಪ್ರೀಮಿಯರ್ ಶೋ ಲಂಚು ಸರ್ನ ಪ್ರೊಡಕ್ಷನ್ ದಟ್ ಫಸ್ಟ್ ಮೂವಿ ಹೀರೋಯಿನ್ ಆ್ಯಕ್ಟಿಂಗ್ ಎಡ್ಡೆ ಮಲ್ದೇರು ಲಂಚು ಸರ್ನ ಮಗಲ್ನ ಆ್ಯಕ್ಟಿಂಗ್ ಎಡ್ಡೆ ಮಲ್ದೇರು ಬೊಕ್ಕ ಎಲ್ಲಿಯ ಮೀರ ಮಲ್ಲ ಮೀರೆಲ್ಲ 2 ಜನ ಎಡ್ಡೆ ಮಲ್ದೇರು ಆ್ಯಕ್ಟಿಂಗ್ ಈಕ್ವಲ್ ಪರ್ಫಾರ್ಮೆನ್ಸ್ ಅದು ಎಡ್ಡೆ ಆತನು ಬೊಕ್ಕ ಸಾಂಗ್ಸ್ ಎಡ್ಡೆ ಆತನು ಬೇಬಿ ಬೇಬಿ ಬೊಕ್ಕ ಕಟ್ಟದ ಕೋರಿ ಒಂಜಿ ಬೊಕ್ಕ ಆಲ್ ಓಕೆ ಸರ್ನ ರ್ಯಾಪ್ ಸಾಂಗ್ ಎಡ್ಡೆ ಆತನು ಬೊಕ್ಕ ಪ್ರಕಾಶ್ ತುಮಿನಾಡು JP ತುಮಿನಾಡು ಅಮ್ಮನ ಪಾತ್ರ ಮಲ್ತಿನಾರು ಎಡ್ಡೆ ಮಲ್ದೆ ಪ್ರತಿಯೊಂದು ಕ್ಯಾರೆಕ್ಟರ್ ಮತ್ತದು ಪತ್ತೊಂಜಕ್ಕೆ ಬರ್ತದು ಪೂರೆಲ್ಲ ತೋಟೆ. ಥ್ಯಾಂಕ್ ಯು. ಮಾತರಿಗೆ ನಮಸ್ಕಾರ. ಫಸ್ಟ್ ಆಫ್ ಆಲ್ ಮೀರಾ ತೂದು ಬತ್ತಿನ ಹಿಂಗೆನ್ನ ಹಾರ್ಟ್ ಮಸ್ತ್ ಖುಷಿಯಾದ ಬೈದಂಡೆ ದಾಪಣ ತುಳು ಇಂಡಸ್ಟ್ರಿಗೆ ಮಾತು ಹಿರಿಯಲ್ಲ ಗೊತ್ತಿದ್ದಿಲ್ಲ ಮಸ್ತ್ ಎಕ್ಸ್ಪೆರಿಮೆಂಟ್ ಟ್ರೈ ಮಲ್ತೊಂದೇತ ಕೆಲವು ಸಕ್ಸಸ್ ಅರ್ಧ ಸಕ್ಸಸ್ ಕೆಲವು ರೀಚ್ ಆತಿಜಿ ಕೆಲವು ಫಂಡ್ಸ್ ಇತ್ತಿಜಿ ರೀಚ್ ಮಲ್ಪೊನಂಚಿನ ಎಡ್ಡೆ ಕಾನ್ಸೆಪ್ಟ್ ಮಲ್ತದೇರು ಬಟ್ ರೀಚ್ ಮಲ್ಪೇರೆ ಫಂಡ್ಸ್ ಇತ್ತಿಜಿ ಅವು ಒಂಚೂರು ಶಾರ್ಟೇಜ್ ಅವನಿತ್ತು ಬಟ್ ಮುಲ್ಪ ಮಾತಲ್ಲ ಇತ್ತಂಡೆ ದಾಪಂಡ ಲಂಚುಲಾಲ್ ಬೊಕ್ಕಾಕಲ್ನ ಒಂಜಿ ಟೀಮ್ ದಕ್ಲಿಗೆ ದೇವರ ದಯಟಕಲ್ಲ ಫಂಡ್ಸ್ ಮಸ್ತ್ ಇತ್ತಂಡೆ ಸೊ ಪ್ರಮೋಷನ್ ಮಲ್ಪುನ ಜನಕ್ಲೆಗೆ ಮುಲ್ಲ ಮತ್ತು ತುಳು ಇಂಡಸ್ಟ್ರಿ ದಾದಾಪುಂಡು ಮಂಡ ಕಾನ್ಸೆಪ್ಟ್ ಉಪ್ಪು ನಾವು ಒಂದು ರೀಚ್ ಮಲ್ಪುನ ನಮ್ಮ ಫಂಡ್ಸ್ ಇಜ್ಜಿ ಅಣ್ಣ ಮೂಲ ಫಂಡ್ಸ್ ಎಲ್ಲ ಇತ್ತಂಡು ಆ್ಯಂಡ್ ರೀಚ್ ಮಲ್ಪುನ ಎಡ್ಡೆ ರೀಚ್ಲ ಮಲ್ತದೆ ಅಂಚ ಅದು ಪ್ರೀಮಿಯರ್ ಶೋಗೆ ಮಲ್ಲ ಒಂಜಿ ಎಡ್ಡೆ ರೆಸ್ಪಾನ್ಸ್ ತೆಗಿತಾನೆ ಸೊ ತುಳು ಇಂಡಸ್ಟ್ರಿಗೆ ಒಂಜಿ ಎಡ್ಡೆ ಪುದರ್ ದಾದಾಪಂಡ ನಮ್ಮ ಕಾಮಿಡಿ ಜರ್ನರೇ ಮಂತೊಂದು ನೆಕ್ಸ್ಟ್ ಲೆವೆಲ್ ಕೊನೆಯರೆ ಮಸ್ತ್ ಬಂಗಾಪುಂಡು ಪಣೊಂದಿತ್ತೇರು ಸೊ ಅಂಚಿನ ಒಂಜಿ ಟೈಮ್ ಇಡು ಇಂಚಿನ ಒಂಜಿ ಮೂವಿ ಬತ್ತಿನ ಒಂಜಿ ಎಡ್ಡೆ ವಿಷಯ ಸೊ ಮಲ್ಲ ಲೆವೆಲ್ಡ್ ಮಲ್ತದೇರು ಮಸ್ತ್ ಖುಷಿ ಆವೊಂದುಂಡು ಸೊ ತುಳು ಇಂಡಸ್ಟ್ರಿಗೆ ಒಂಜಿ ಎಡ್ಡೆ ಪುದರ್ ಬರಡು ಈ ಫಿಲ್ಮ್ಗೆ ಒಂಜಿ ಪುದರ್ ಬತ್ತದ ಮಸ್ತ್ ಸಕ್ಸಸ್ ಬರಡು. ಥ್ಯಾಂಕ್ ಯು. ಬಾಯ್. ಮಾತೆರೆಗ್ಲ ನಮಸ್ಕಾರ. ಬಾರಿ ಒಂಜಿ ಪೊರ್ಲುದ ಸಿನಿಮಾ ತೂಯಿನೊಂಜಿ ಬಾರಿ ಫೀಲ್ ಆದಕ್ಕೆ ದಯಪಂಡ ತುಳು ಸಿನಿಮಾಡು ಇನಿಮುಟ್ಟ ಆವಂದಿನ ಒಂಜಿನ ಒಂಜಿ ಹೊಸ ಪ್ರಯೋಗ ಮಹಿಳಾ ಪ್ರಧಾನ ಇತ್ತಿನ ಒಂಜಿ ಎಡ್ಡೆ ಕಾನ್ಸೆಪ್ಟ್ ಎಡ್ಡೆ ಡೈರೆಕ್ಷನ್ ಎಡ್ಡೆ ಕಥೆ ಅಂಚನೆ ಮಾತ ಕಲಾವಿದರನ್ನ ಬಾರಿ ಪೊರ್ಲುದ ಅಭಿನಯ ಕ್ಯಾಮರಾ ವರ್ಕೌಟ್ ಒಂಜಿ ಫುಲ್ ಫ್ಯಾಮಿಲಿ ಪ್ಯಾಕಿನ ಈ ಸಿನಿಮಾ ತಂಡ ಕೊರ್ತದೆ ಖಂಡಿತವಾದ ಈ ಸಿನಿಮಾ 100 ಡೇಸ್ ಬಲಿಪೀಡಿದ ಸಂಶಯ ಇಜ್ಜಿ ಒಂದು ಬಲಿಪೀಡಿದಾನ ನಮ್ಮ ಮಾತ್ರ ತುಳುನಾಡದ ಕಲಾಭಿಮಾನಿಗಳು ತೆರೆ ತೂಡು ಈಗ ಮಸ್ತ್ ಒಂಜಿ ಇಷ್ಟ ಇನ ಪಾತ್ರ JP ತುಮಿನಾಡು ಅಭಿನಯ ಮಾಡ್ತಾರೆ ಒಂಜಿ ಅದ್ಭುತ ಒಂಜಿ ಪಾತ್ರ ನಿರ್ವಹಣೆ ಮಾಡ್ತಾರೆ ನಿಜವಾದ ಅರ್ನ ರಂಗಭೂಮಿದ ಎತ್ತೋ ನಾಟಕಗಳು ತೂದು ಎತ್ತೋ ಅಭಿನಯ ತೂತೆ ಅಂಡ ಮೀರಾ ಸಿನಿಮಾಡು ಅರ್ನ ವಿಭಿನ್ನ ಅಭಿನಯ ಯತೀಶ್ ಪೂಜಾರಿ ಇಂಚಿನ ಮಾತ್ರ ಬೊಕ ಮೀರಾ ಒಂಜಿ ಹೊಸ ಆರ್ಟಿಸ್ಟ್ ಬಾರಿ ಪೊರ್ಲುಡು ಅಭಿನಯ ಮಾಡ್ತಾರೆ ಅಂಚೆ ಎಡ್ಡೆ ಸಿನಿಮಾ ತುಳುನಾಡದ ಕಲಾಭಿಮಾನ ಯಾರು ಕೇವಣೆ ಐತಿ ಈ ಸಿನಿಮಾ ತೂಲೆ ಗೆಂದಾಲೆ ಒಂದು ಐನದು ಬೇಗ ನೂದಿನ ಪ್ರಯೋಗ ಆಪಣ ಬಿಟ್ಟ ಪ್ರದರ್ಶನ ಆಪಿನ ಬಿಟ್ಟ ನಮ್ಮ ಕಾಪುಗ ಸೊಲ್ವೆ ಮೀರಂಗೆ ದಾಯಿ ಇಷ್ಟ ಅನ್ಕೊಂಡ ಒಂದು ಸಬ್ಜೆಕ್ಟ್ ಓರಿಯೆಂಟೆಡ್ ಫಿಲ್ಮ್ ಬರಂದೆ ಬರೋಡು ಜನಗಳು ಬಣ್ಣೊಂದುಲ್ಲೇರು ಅಂಡ ಅನ್ಪುಣಿ ಮಾತ್ರ ನಮ್ಮ ತೂಪುಜ ಇಂಚಿನ ಫಿಲ್ಮ್ ಬಣ್ಣ ನಮ್ಮ ಸಪೋರ್ಟ್ ಮಾಡ್ಬಿಟ್ಟು ತೂಡು ಒಂದು ಆ್ಯಕ್ಚುಲಿ ಎಡ್ಡೆ ಫಿಲ್ಮ್ ಕತ್ತಂಡ ಒಂಜಿ ಆ್ಯಕ್ಟ್ರೆಸ್ಸಿನ ಮಿತ್ತ ಆಪಣ ಕೆಲವುದಾಗ ಫೀಲ್ಡಿಗೆ ಬಂದಾಗ ಓಡ್ತಂದು ಉಪ್ಪೇರು ಯಾ ಬರೋಡ ಓಡ್ಚಾವ ಅನ್ಪುಣ ಅಂಚೆ ಮಾತ ಫೀಲ್ಡೆಲ್ಲ ಇಂಚ ಉಪ್ಪುಜಿ ದಯವಂಡ ಪರ್ಫೆಕ್ಟ್ ಆದ ಕೆಲವು ನೆಟ್ಟು ಉಪ್ಪುಂಡು ಈ ಫಿಲ್ಮುಡು ಐನು ಬಾರಿ ಪೊರ್ಲಾದ ನೆಟ್ಟು ತೋಜದೆ ಮಾತೆರ್ಲೊಂಜಿ ತೂಪುನಂಜಿ ಫಿಲ್ಮ್ ಮೀರದಂಜಿನ ಫಿಲ್ಮ್ ಸಕ್ಸಸ್ ಅನ್ನ ನನಾತ್ ಬರ್ಪುನ ಫಿಲ್ಮ್ಲ ಸಬ್ಜೆಕ್ಟ್ ಓರಿಯೆಂಟ್ ಬರ್ಪುನ ಫಿಲ್ಮ್ ಕೆಲವು ಉಂಡು ಮಾತೆರೆಗ್ಲೊಂದು ಸಪೋರ್ಟ್ ಆಪುಂಡು ಮೀರಾ ಒಂಜಿ ಇಡೀ ತಂಡೋಗೆ ಅನ್ನೊಂದು ಆಲ್ ದಿ ಬೆಸ್ಟ್ ಉಂಟು ಬಾರಿ ಥ್ಯಾಂಕ್ ಯು. ಸೊ ಇಂಕ್ಲೂಡಿಂಗ್ ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿದ ಅಂಚನೆ ತುಳು ಫಿಲ್ಮ್ ಇಂಡಸ್ಟ್ರಿದ ಟಾಪ್ ಮ್ಯೂಸಿಕ್ ಡೈರೆಕ್ಟರ್ అయిన ಲಾಯ್ ವ್ಯಾಲೆಂಟೈನ್ ಉಲ್ಲೇರಿ ಬಲೆ ಅರೆಡ ಮ್ಯೂಸಿಕ್ದ ಬಗ್ಗೆ ಮಾತಾಡಿ ಲೆಟ್ಸ್ ಸ್ಪೀಕ್ ಅಬೌಟ್ ಮ್ಯೂಸಿಕ್. ಸೊ ಮ್ಯೂಸಿಕ್ ನಿಜವಲ್ಲ ಇಷ್ಟ ಅಂಡ್ ಸೊ ಚೇಂಜಸ್ ಬೋರ್ಡ್ ಪನ್ನೊಂದುಲ್ಲೇರತ್ತ ಏರೆ ಪುರ ತುಳು ಇಂಡಸ್ಟ್ರಿ ಕೊಂಚ ಚೇಂಜಸ್ ಬೋರ್ಡ್ ನಾನೊಂದು ಸಬ್ಜೆಕ್ಟ್ ಓರಿಯೆಂಟೆಡ್ ಬರೋಡು ಸೊ ಮಸ್ತ್ ಖುಷಿ ಹಚ್ಚಿನ ವಿಚಾರದಾದ ಬಣ್ಣ ಸಬ್ಜೆಕ್ಟ್ ಓರಿಯೆಂಟೆಡ್ ಬಂದಾಗ ಏತೋ ಹೊಸ ಕ್ಯಾರೆಕ್ಟರ್ಸ್ ಹೊಸ ಆರ್ಟಿಸ್ಟ್ನಾಗ್ಲೂ ತೂಯಿರೋದಕ್ಕೆ ಸೊ ದ್ಯಾಟ್ ಈಸ್ ಇಂಪಾರ್ಟೆಂಟ್ ದಯಪಂಡ ಸಬ್ಜೆಕ್ಟ್ ಓರಿಯೆಂಟೆಡ್ ಬಂದಾಗ ನಮಗೆ ಹೊಸ ಪ್ರತಿಭೆಲೆ ಕೊಂಚ ಚಾನ್ಸಸ್ ನನಲ ಚಾನ್ಸ್ ದಿಕ್ಕು ಇನ್ನೂ ಮುಂದೆ ನಾನು ಇನ್ನಿತೂಯೆ ಸೊ ಏರ್ ಬರ ಜನಕ್ಕೆ ಬರೋದಿಲ್ಲ ಒಂಜಿ ಸಬ್ಜೆಕ್ಟ್ ಓರಿಯೆಂಟೆಡ್ ಬೋರ್ಡು ನನಾತ್ ತುಳು ಇಂಡಸ್ಟ್ರಿ ಚೇಂಜ್ ಆವಡು ಬದಲಾವಣೆ ಆವಡು ಅವು ಬದಲಾವಣೆಗೆ ಅಂತೇರು ಸೊ ಐಕ ಮಸ್ತ್ ಜನ ಬರ್ತದೆ ಈ ಫಿಲ್ಮ್ ತೋಡು ಅಂತ ಕೇಳೋದಿಲ್ಲ ಸೊ ಐ ಹ್ಯಾವ್ ಆಲ್ಸೋ ಬೀನ್ ಅ ಪಾರ್ಟ್ ಆಫ್ ದಿಸ್ ಮೂವಿ
ಸಾಂಗ್ ದ ಮಿಕ್ಸಿಂಗ್ DTS ಮಿಕ್ಸ್ ಮಾಡ್ತಿದೆ. ಸೊ ಮಸ್ತ್ ಖುಷಿ ಅವನು ಟು ಬಿ ಅ ಪಾರ್ಟ್ ಆಫ್ ದಿಸ್ ಮೂವಿ. ಸೊ ಜನಕ್ಲೆಡ ಒಂಜೇ ರಿಕ್ವೆಸ್ಟ್ ಎಡ್ಡೆ ಸಿನಿಮಾ ಬನ್ನಾಗ ಅವೇನು ದಯಮಲ್ದು ಥಿಯೇಟರ್ ಬತ್ತು ತೂಲೆ ದಯಪಣ ನಮಕ್ ಇಲ್ಲಡೆ ಆ ಫೀಲ್ ದಿಕ್ಕುಜಿ ಥಿಯೇಟರ್ ಬತ್ತು ತೂನ ಮಾತ್ರ ಅವು ಫೀಲ್ ದಿಕ್ಕುಂಡು. ಸೊ ದಯಮಲ್ತದ್ದು ನನ್ನ ಬರ್ಪುನ ಸಿನಿಮಾಗ್ಲ ಅಂಚನೆ ಪ್ರೋತ್ಸಾಹ ಕೊರ್ಲೆ ಈ ಸಿನಿಮಾಗ್ಲ ಪ್ರೋತ್ಸಾಹ ಕೊರ್ಲೆ. ಸೊ ಆಲ್ ದ ವೆರಿ ಬೆಸ್ಟ್ ಟು ದ ಎಂಟೈರ್ ಟೀಮ್ ಆಫ್ Meera. Sir, I'm basically from Kerala, so I haven't seen any Tulu movie before. It's my first Tulu movie. Things I really enjoyed. So it's a woman-oriented movie. Thing is, the concept and the idea have really connected to the people. And thing is, they have added many comedy sequence also. As a Malayali, I haven't feel any like it really connected me. And the other thing is I'm really happy to see the hero is from my place Thrissur. So really happy to see my guy coming to Tulu industry and shining. And all the best to Meera and all the best to Tulu industry. We are waiting for more. Thank you. And thank you very, very much to entire Kerala. Yeah. Thank you. And I'm suggesting you or Kerala people, come here, see Meera. You'll love it. Let's support this industry also. Thank you so much. Yeah. Thanks a lot. ಮಸ್ತ್ ಖುಷಿ ಅವನುಂಡು ಮೀರಾ ಪನ್ಪಿನ ಸಿನಿಮಾ ಯಾನ್ ತೂದ್ ಬತ್ತೆ ಯಾನವೇ ಮಾತಿರಲ್ಲ ಪನೊಂದಿತ್ತೆ ದ್ಯಾಟ್ ಮೀರನು ತೂನಾಗ ಓಲಾ ಎಂಕ್ ಮೀರನ ಪಾತ್ರಡ್ ಶೈಲಂತೂ ಇಲ್ಲ ಕಾಂಡ್ ಬಿಕಾಸ್ ಯಾನ್ ಈ ಇಂಡಸ್ಟ್ರಿಗೆ ಎಂಚ ಎಂಟರ್ ಆಯೆ ಎಂಚ ಅಂದಂದವು ಮಸ್ತ್ ಜನಕ್ಕೆ ಬಹುಶಃ ಗೊತ್ತಿಜ್ಜಿ ಯಾಲ್ನ ಆಡಿಷನ್ ಹಿಡ್ದೇ ಸಿಲೆಕ್ಟ್ ಆದ ಬೈದನಲ್ಲಿ ಐ ಡಿ ನಾಟ್ ಹ್ಯಾವ್ ಅ ಗಾಡ್ ಫಾದರ್ ಏರ್ಲ ಇನ್ಫ್ಲೂಯೆನ್ಸ್ ಮನ್ಪುನಕ್ಲಿತ್ತಿರ್ಲೆತ್ ದಾ ಎಂಚ ಸ್ಟಾರ್ಟ್ ಮನ್ಪುಡೆ ಗೊತ್ತಿಜ್ಜ ಟೈಮ್ಡ್ ಮೀರಾಗ ಎಂಚ ಸ್ವರಾಜ್ ತಿಕ್ಕಿಯರ ಈ ಫಿಲ್ಮ್ಡ್ ಅಂಚ ಎನ್ನ ಲೈಫ್ ಇಡ್ಲ ರಾಜ್ ಬಿ ಶೆಟ್ಟಿ ಪನ್ಪಿನಾರ್ ಆ್ಯಂಡ್ ಸುಹಾನ್ ಪ್ರಸಾದ್ ಪನ್ಪಿನಾರ್ ಎಂಕ್ ತಿಕ್ಕಿಯರು. ಸೊ ದಿಸ್ ವಾಸ್ ಲೈಕ್ ಅ ಫ್ಲ್ಯಾಶ್ ಬ್ಯಾಕ್ ಟು ಮೀ ಎನ್ನ ಎಂಟೈರ್ ಫಿಲ್ಮ್ ತೂನಾಗ. ಸೊ ಐ ವಾಸ್ ಸೋ ಹ್ಯಾಪಿ. ಮಸ್ತ್ ಖುಷಿ ಆ್ಯಂಡ್ ಐ ಆಮ್ ಗೋಯಿಂಗ್ ಔಟ್ ಆಫ್ ದ ಥಿಯೇಟರ್ ವಿತ್ ಅ ಫುಲ್ ಹಾರ್ಟ್. ಮಾತಿರ್ಲ ಆ್ಯಕ್ಟ್ ಮಂದಿನ ಪ್ರತಿಯೊಂದು ಆ್ಯಕ್ಟರ್ಸ್ ಆವಡು DOP ಸರ್ನ ವರ್ಕ್ ಅಮೇಝಿಂಗ್. ಕಲರ್ ಗ್ರೇಡಿಂಗ್ ಆವಡು ಸಿನಿಮಾಟೋಗ್ರಫಿ ಆವಡು ಎಂಕ್ ಮಸ್ತ್ ಖುಷಿ ಆ್ಯಂಡ್ ಜೆನ್ಯೂನ್ ಎಫರ್ಟ್ ಮಸ್ತ್ ಜವನೇರ್ ಸೇರೊಂದು ಮಂತಿ ನಂಚಿಂದ ಫಿಲ್ಮ್ ಎಂಕ್ ಓಲಾ ಡೇಸ್ ನೆನಪಾಂಡ್ ಇಂಟರ್ವಲ್ ಆನಾಗ ಯು ವಿಲ್ ನಾಟ್ ಬಿಲೀವ್ ಯಾನವರ ರಪ್ಪ ಏನು ಅಮ್ಮಂತು ಹೂ ಸಿಟ್ಟಿಂಗ್ ಬಿಹೈಂಡ್ ಅರ್ಪಂಡಿರ್ ನಿನ್ನನೇ ಕತೆ ಅಂದು. ಸೊ ದ್ಯಾಟ್ಸ್ ಹೌ ಇಟ್ ಟಚ್ಡ್ ಮೀ. ಸೊ ಮಾತ ಆಡಿಯನ್ಸ್ ಈ ಫಿಲ್ಮನ್ನು ತೂವೋಡು ಸಪೋರ್ಟ್ ಮನ್ಪೋಡು ಎಸ್ಪೆಷಲಿ ಈ ಒಂಜಿ ಎಫರ್ಟ್ನ ಒಂಜಿ ದಾದ ಪನ್ಪ ಸಪೋರ್ಟ್ ಮಂದಿನಂಚಿನ ಲಾಂಚುಲಾಲ್ ಸರ್ ಒಂಜಿ ಫೀಮೇಲ್ ಸೆಂಟ್ರಿಕ್ ಫಿಲ್ಮನ್ನು ಅವಳ ಈ ಟೈಮ್ ಆ್ಯಂಡ್ ಏಜ್ಡ್ ಆರು ಪ್ರೊಡ್ಯೂಸ್ ಮಂತದ್ದು ದುಂಬು ಕೊನೊಂದಿಲ್ಲೇರ. ಸೊ ಆಲ್ ದ ವೆರಿ ಬೆಸ್ಟ್ ಟು ದ ಎಂಟೈರ್ ಟೀಮ್. ಗ್ರೇಟ್ ವಾಚ್, ದಿಸ್ ವಿಲ್ ನಾಟ್ ಡಿಸಪಾಯಿಂಟ್ ಯು. ಮಾತೆರ್ಲ ತೂವೋಡು ಪೊಣ್ಣುಲು ಆಣುಲು ಮಾತ ಒಂಜಿ ಫ್ಯಾಮಿಲಿ ಕುಲ್ದು ತೂಪಿನಂಚಿನ ಸಿನಿಮಾ. JP ಸರ್ನ ಆ್ಯಕ್ಟಿಂಗ್ ಆವಡು, ತುಮಿನಾಥ್ ಸರ್ನ ಆ್ಯಕ್ಟಿಂಗ್, ರೂಪಕ್ಕನ ಆವಡು, ರಡ್ ಕ್ಯಾರೆಕ್ಟರ್ ಮೀರನ ಎಲ್ಯ ಪ್ಲಸ್ ಮಲ್ಲ ಬ್ಯೂಟಿಫುಲಿ ಡನ್. ಯತೀಶ್ ಸರ್ಲ ಬಾರಿ ಶೋ ಕೂಡ ಅರ್ನನೆ ಒಂಜಿ ಕಾಮಿಡಿ ಬರಮಂತ ಮಂಜು ರೈ ಸರ್ನ ಒಂಜಿ ಕಾಂಬಿನೇಷನ್ ವೆರಿ ಬ್ಯೂಟಿಫುಲ್ ವಾಚ್. ರಿಯಲಿ ಲವ್ಡ್ ದಿ ಎಂಟೈರ್ ಫಿಲ್ಮ್, ರಿಯಲಿ ಲವ್ಡ್ ಇಟ್. ಬಿಂಗ್ ಅ ಫೀಮೇಲ್ ಇದೊಂಜಿ ಪೊಣ್ಣಾದ ಬೇತೆ ಪೊಂಜೋಕ್ಲ ಈ ಸಿನಿಮಾದ ಕಲ್ಪನೆ ದಾದ ಬರ್ತಾರೆ. ಆಫ್ ಕೋರ್ಸ್ ಯಾನೊಂಜಿ ಪೊಣ್ಣಾದ ನೆವರ್ ಗಿವ್ ಅಪ್ ಆ್ಯಟಿಟ್ಯೂಡ್. ಓಕೆ, ಲೈಫ್ ಮಸ್ತ್ ಸ್ಟ್ರಗಲ್ಸ್ ನಿಕ್ಲೆ ಥ್ರೂ ಮನ್ಪುನೆ. ಎಸ್ಪೆಷಲಿ ಒಂಜಿ ಪೊಣ್ಣಾನಾಗ ಮಸ್ತ್ ಸ್ಟ್ರಗಲ್ಸ್ ಬರ್ಪುಂಡು ನಿಕ್ಲ ವೇಟ್. ಬಟ್ ನೆವರ್ ಗಿವ್ ಅಪ್ ಒಂಜಿ ಅವು ಬೊಕ್ಕ ಈ ಫಿಲ್ಮರ್ ದಾದ ಕಲ್ಪೊಲಿ ಪಂಡ ಸೆಲ್ಫ್ ಡಿಫೆನ್ಸ್ ಇಸ್ ವೆರಿ ಇಂಪಾರ್ಟೆಂಟ್. ಈ ಒಂಜಿ ಫಿಲ್ಮ್ಡ್ ಒಂಜಿ ಕಾಲಘಟ್ಟ ಬರ್ಪುಂಡು ವೇರ್ ಗೊತ್ತಾಪುಂಡು ಸೆಲ್ಫ್ ಡಿಫೆನ್ಸ್ ಪನ್ಪಿನ ಏತ್ ಇಂಪಾರ್ಟೆಂಟ್. ಸೊ ಇತ್ತೆ ಸ್ಕೂಲ್ಸ್ಡ್ ಇಂಟ್ರೊಡ್ಯೂಸ್ ಆತಂಡು ಮಾತ್ರ ಅವು ಅತ್ತಂದೆ ಪಿದೈ ಆಂಡಲ ಒಂಜಿ ಸೆಲ್ಫ್ ಡಿಫೆನ್ಸ್ ದಾದಾಂಡಲ ಒಂಜಿ ವಿಷಯನು ಪೊಂಜೋಕೋಲು ಕಲ್ತಂಡ ಒಂಜಿ ಬಾರಿ ಎಡ್ಡೆ ಎಂಕ್ಲೇನು ಡೇಂಜರ್ ಉಪ್ಪುನ ಎಂಕುಲೆಂಚ ಪ್ರೊಟೆಕ್ಟ್ ಮನ್ಪುವ ಪನ್ಪಿನಂಚಿನ ಒಂಜಿ ಬಾರಿ ಎಡ್ಡೆ ಬೊಕ್ಕ ಕುಡೊಂಜಿ ಮೇಯ್ನ್ ಇಂಪಾರ್ಟೆಂಟ್ ದಾದ ಪಂಡ ಎಂಕ್ಲ ಅಸ್ತಿತ್ವನ ನಮ್ಮ ಬುಡಂದೆ ನಮ್ಮ ಗೋಲ್ ದಾದ ಉಂಡ ಐಕೆ ಎಂಕುಲು ಕಾನ್ಸಂಟ್ರೇಟ್ ಮಂತದ್ದು ಫೋಕಸ್ ಮಂತದ್ದು ದಯಪಂಡ ಈ ಫಿಲ್ಮ್ ಲವೇ ತುಯರೆ ತಿಕ್ಕೊಂಡು. ಸೊ ಖಂಡಿತ ನಿಕಲ್ನ ಡ್ರೀಮ್ಸ್ ಅಚೀವ್ ಆಪುಂಡು ಪನ್ಪಿನ ಯಾನೊಂಜಿ ಕಲ್ತೆ ಒಂದೇ ಇರ್ತದೆ. ಸೊ ನಮ್ಮೊಟ್ಟಿಗಿತ್ತ JP ತುಮಿನಾಡು ಸರ್ ಉಲ್ಲೇರು ಒಂಜಿ ಎಕ್ಸ್ಟ್ರೀಮ್ ಬ್ಯೂಟಿಫುಲಿ ಪರ್ಫಾರ್ಮ್ ಮಲ್ದಿನಂಚಿನ ಬೇರೆನ್ಮ ಅವೇತೋ ಡ್ರಾಮಾಸ್ ತೂತ ಇಂಕೆಲ ಫಿಲ್ಮ್ ತೂತ ಬೇತೆ ಪರ್ಫಾರ್ಮೆನ್ಸ್ ತೂತ ಆಂಡ ಇನ್ನಿ ಮೀರಡೆ ಅಂತುವಿನಂಚಿನ ಪರ್ಫಾರ್ಮೆನ್ಸ್ ಇಟ್ಸ್ ಸಿಂಪ್ಲಿ ಮೈಂಡ್ ಬ್ಲೋಯಿಂಗ್. ಬಲೆ JP ತುಮಿನಾಡು ಸರ್ ನಮ್ಮೊಟ್ಟಿಗಿಲ್ಲ ಅರಡರೆ ಪಾತ್ರ ಸರ್.
ನಮಸ್ಕಾರ ನಮಸ್ಕಾರ ಅಂಚು ಪರ್ಫಾರ್ಮೆನ್ಸ್ ಕೊಡ್ತಾರ ಡೈರೆಕ್ಟರ್ನ ಅರ್ಧ ಪಂತಿರ ನಂಚನೆ ಮಂತ ಬೂತಿನ ಅತ್ತೆ ಮಸ್ತ್ ಖುಷಿ ಅವನು ಅಪ್ಪಂಡ ಈರೆ ಯಾನ್ ಇರಿನ ಆಶಯಗಡಿ ಯಾಪಲ ತೂತು ಅದೇ ಯಾಪಲ ತೂತು ಎಂಚೆ ಚಾಲೆಂಜಿಂಗ್ ಆಗುತ್ತೆ ಚಾಲೆಂಜಿಂಗ್ ಬಂದ ಇಂಕಾರ ಪಾತ್ರ ಪನ್ನಗನೆ ಒಂದು ಈರೆ ಮನ್ಪುಡು ನಾನು ಸಿನಿಮಾ ಮನ್ಪುಜಿ ಪಂಡ್ಯಾನ್ ಒಂಚೂರು ಬಿಸಿ ಇದ್ದೆ ಅಂಡ ಈ ಪಾತ್ರ ನಾನು ಇರೆಗೋಸ್ಕರನೇ ಬರುತ್ತೆ ಈರೆ ಮನ್ಪೋಡು ಅಂಚೆ ಬಕ್ಕ ಕ್ಯಾರೆಕ್ಟರ್ ಪಂಡಿರು ಬಗ್ಗೆ ಇಷ್ಟ ಅಂಡು ಆಂಡ ಸಿನಿಮಾದ್ದು ಅವು ಈ ರೀತಿ ಬರ್ಪುಣ್ ಗೊತ್ತಿಜ್ಜ ನಂಗೆ ಮಸ್ತ್ ಇಷ್ಟ ಆದ್ರಿ ಕ್ಯಾರೆಕ್ಟರ್ ಅಂದು ಮಸ್ತ್ ಜನ ಬರ್ತದವೇನು ಪಾತ್ರನಾಗ ಹಿಂಗೆ ಪಣ್ಣಾಗ ಅವನು ಎಂಜಾಯ್ ಥಿಯೇಟರ್ ಎಂಜಾಯ್ ಮಂದೊಂದುಪ್ಪನಾಗ ಒಂಜಿ ಕಲಾವಿದ ಗೀತೆ ಬೋಡಿತೀನಿ ಅದು ಎತ್ತು ವರ್ಷಕ್ಕೆ ಆತಲ್ನ ಅಡೆಗೆ ಎತ್ತನೆ ಬಂದು ಇನ್ನಿತ್ತ ಮಸ್ತ್ ಖುಷಿ ಇಡಲ್ಲ ಹೆಂಗೆ ಮೀರಾ ಫುಲ್ ಟೀಮ್ಗೆ ಏನು ಥ್ಯಾಂಕ್ಸ್ ಮಾಡೋದು ಲಂಚ್ ಸರ್ ಗಂಚನೆ ಅಶ್ವತ್ಗೆ ಫುಲ್ ಟೀಮ್ಗೆ ಏನು ಲೇಪಂಡು ಎಡ್ಡೆ ಪಾತ್ರ ಕೊಡ್ತೇರು ಅವನು ಎಡ್ಡೆ ರೀತಿ ತೋಜಾತೇರು ಮಾತೆಲ್ಲ ಮೀರಾ ಸಿನಿಮಾನು ಬರ್ತದೆ ಥಿಯೇಟರ್ ತುಲೆ ಒಂಜಿ ತುಳು ಸಿನಿಮಾ ರಂಗಡೆ ಒಂಜಿ ವಿಭಿನ್ನ ಸಿನಿಮಾ ಹೊಸತನದ ಒಂದು ಸಿನಿಮಾ ಇದು ಕಲಾವಿದರು ಹೊಸ ಕಲಾವಿದರು ಬರೋಡು ಬಂದು ರಂಗಭೂಮಿಗಾಡು ಚಿತ್ರರಂಗಗಾಡು ಅಕ್ಲೆಗೆ ಈ ಸಿನಿಮಾಡ್ದು ದಾದ ಕಲ್ಪನೆ ತಿಕ್ಕೊಂಡು ಅಥವಾ ಇರ್ನ ಸಜೆಷನ್ ಒಂದು ಸಿನಿಮಾ ರಂಗಡು ಉಪ್ಪುನ ಅಂಚಿಂದ ಬರ್ಪುನ ಅಕ್ಲಿಗೆ ಸಿನಿಮಾದ ದಾದ ಸಿನಿಮಾಗೆ ಬರೋಡು ಬಂದ ಅದುಲ್ಲೇರ ಅಕ್ಲಿಗೆ ಪಂತಿನ ಸಿನಿಮಾ ದಯಪುಣ ಒಂದು ಸಿನಿಮಾದನೇ ಸಿನಿಮಾಡ ದಾದ ಸಾಧನೆ ಮನ್ಪೊಲಿ ಪನ್ಪನೇ ಸಿನಿಮಾ ಅಂಚದು ಐಟ್ ಪುನ ಸ್ಟ್ರಗಲ್ ಅದು ಪಡ ಓಲ ಮಾತಲ್ಲ ನಮಕ್ಕೆ ಹಾಕ್ಲಿಕ್ಕೆ ಕಣ್ಣಿದ್ರು ತೋಜು ಬಕ್ಕ ಈ ಸಿನಿಮಾದ ಇತ್ತಿನ ಹಾಕ್ಲ ಇಲ್ಲದ ಹಾಕ್ಲಿಕ್ಕೆ ಒಂದು ಗೊತ್ತಾದ ಪೂಜಿ ಪಂಡ ನಮ್ಮ ಇಲ್ಲದ ಡೈರೆಕ್ಟರ್ ಅಂಡ್ ದಾದ ಮಂತೊಂದುಲ್ಲೆ ಬಾಕಿದ ಸಿನಿಮಾ ರಂಗಡ ಐದು ಜನ ಕೆಲಸ ಮಂತೊಲ್ಲೆ ಅದಾಕಲ್ ದಾದ ಮಂತೊಂದು ಇಲ್ಲದ ಹಾಕ್ಲಿಕ್ಕೆ ಗೊತ್ತು ಪೂಜಿ ಅವೇನು ಸೋಪು ನಮ್ಮ ಅಂದೇಟು ಪ್ರಾಜೆಕ್ಟ್ ಬಂದಿರು ಹೊಸತ್ತು ಬರ್ಪುಣ ಹಾಕ್ಲಿಕ್ಲ ಮಲ್ಲ ಅವಕಾಶ ಮಲ್ಲ ವೇದಿಕೆ ಒಂದು ಏರ್ನಲ್ಲತ್ತು ಒಂದು ಟ್ಯಾಲೆಂಟ್ ಇತ್ತಿನ ಹಾಕ್ಲ ಈ ಜಾಗೆ ಬರೋಡು ತುಳು ಸಿನಿಮಾ ರಂಗನು ನಿಖಲೆ ಬಲಿ ಪೋಡು ಅಂಚ ಥ್ಯಾಂಕ್ಸ್ ಅಣ್ಣ ಮಸ್ತ್ ಥ್ಯಾಂಕ್ಸ್ ಕೂಡ